ಆಸಗಳು ತರಕಾರಿ ಮೂಲನೆಲ್ಲ ಲೋ ವಿಟಮಿನ್ ಸೊಪ್ಪು ಒಂದು ನೆಕ್ಸ್ಟ್ ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಇದು ತುಪ್ಪ ಇಲ್ಲ ನನ್ನ ತುಪ್ಪ ಅಂಚನೆ ಮಾತ್ರ ಲೊಂಚಿ ಪಾತೆರ ಮರಿಯಲ್ಲ ಒಂಚೂರು ಜಾಗ್ರತೆ ಮನ್ಪಲೆ ಗಾಡಿ ಹಿಡ್ಪೋನಾಗ ಮತ್ತ ಹಾಯ್ ಗಾಯ್ಸ್ ನಾನು ಅಶ್ವಿತಾ ಶೆಟ್ಟಿ. ಆಸಗಳು ತರಕಾರಿ ಮೂಲನೆಲ್ಲ ಲೋ ವಿಟಮಿನ್ ಸೊಪ್ಪು ಒಂದು ತಜಂಗ ಸೊಪ್ಪು ವಿಟಮಿನ್ ಸೊಪ್ಪು ಬೊಕ್ಕ ತಜಂಕ್ ಬೆಕ್ಕಲ ಒಟ್ಟಿಗರಿ ಮಲ್ಪುಗಾಂದು ತರಕಾರಿ ಮೂರ್ಲು ಇದೊಟ್ಟಿಗೆ ಬಟೋಟೆಲ್ಲ ಸೇರ್ಸಾದು ಪಲ್ಯ ಮಲ್ಪು ಸೊಪ್ಪು ಪೂರ ತಿನ್ನಂಡ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಉಂಡು ಎನ್ನ ಇಲ್ಲೆಲ್ಲ ಮಸ್ತ್ ಇತ್ತುಂಡು ವಿಟಮಿನ್ ಸೊಪ್ಪು ರಾಶಿ ರಾಶಿ ಇತ್ತೆ ಒಂಟ್ಲೆ ಮೂಲು ಉಂಡು ತಿನ್ಲಿಕ್ಕೆ ಪಗರ ಪಲ್ಯ ಮಲ್ಪು ತಿಂತೇನೆ ಮಸ್ತ್ ಲಾಯ್ಕ್ ಆಪುಂಡು. ದಾಲ್ ಸಾರು ಮಂತು ಒಂದು ಬಟೋಟೆ ಟೊಮೆಟೊ ಪೂರ ಎಂಟು ದಾಲ್ ಅಂಗನವಾಡಿ ತಿಕ್ಕಿದ್ದೀನಿ ಸಣ್ಣ ಸಣ್ಣ ಮಂತು ಬಾಂದು ಬೊಕ್ಕ ಬಿಟ್ಟೆಲ್ಲ ಒಟ್ಟಿಗೆ ಒಂದು ತರಕಾರಿ ನೋಡ್ರೆ ಮುಲ್ಪ ಮಸ್ತ್ ಬತ್ತ ಪಾತ್ರೆಲಕ್ಕೆ ನುಚ್ಚೆ ಸೌಂಡ್ ಆಯ್ತಾನೈತೆ ನೋಡಿ ಮೊಲ್ಲ ಭತ್ತ ಬರೋದೊಂದು. ಸೊ ನಮ್ಮ ಇನಿ ವಿಟಮಿನ್ ಸೊಪ್ಪು ಬೊಕ್ಕ ತಜಂಕದ ಪಲ್ಯ ಬೊಕ್ಕ ದಾಲ್ ಸಾರು ಮನ್ಪುಡು ಪೂರ ನೋಡ್ದಿತ್ತೆ ಒಂದು ದಾಲ್ ಅಂಗನವಾಡಿ ದಾಲ್ ಅಂಗನವಾಡಿ ದಾಲಕ್ಕನ್ನು ಸಾರು ಹಾಕ್ಮತ್ತದ. ಏರ್ ಮಾತನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ ಸಬ್ಸ್ಕ್ರೈಬ್ ಮನ್ಪಲೆ ವೀಡಿಯೋ ತೊಗೊಂಡಾಗ ಸಬ್ಸ್ಕ್ರೈಬ್ ಮನ್ಪಲೆ. ಸೊ ಇನ್ನೂ ಒಂಚು ಬ್ಲಾಗ್ ಮನ್ಪುಗ ಅಂದೆನ್ನಿದು ಬ್ಲಾಗ್ ಮಂತೆ ಅಂಚ ಏರ್ ಮಾತ ವೀಡಿಯೋ ತೊಗೊಂಡುಲ್ಲಾರ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಒಂಜಿ ಚಾನಲ್ ಉಂಡೊಂದು ಶೇರ್ ಮನ್ಪಲೆ. ಯಾನಿತ್ತೆ ದಾಲ್ ಸಾರು ಮಂತೊಂದಿಲ್ಲ. ಸೊ ನಮ್ಮ ಐತಿ ದಾಲ್ ಅದು ಡ್ರೈ ಮಂತ್ ನಾನು ಎಂಕಂತೂ ಹಂಗೆ ಮಾಡಿದೆ ಟೇಸ್ಟ್ ತಿಪ್ಪುಚ್ಚಿ ಮತ್ತೆ ಪಲ್ಯಗಳು ರೆಡಿ ಮಂತೊಂದಿಲ್ಲ. ಫಸ್ಟ್ ಒಗ್ಗರಣೆದ ಸಾಸಿವೆ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದು ಎಣ್ಣೆ ಫ್ರೈ ಮಂತೊಂದಿಲ್ಲ. ನೆಕ್ಸ್ಟ್ ಒಂಚು ಪುಂಡಿ ಕಡಲೆಬೇಳೆ ಪಲ್ಯ ತಿನ್ನ ಒಂಚು ಬಾಯಿಗೆ ಕಪ್ಪು ಆಡನ್ನ ಪಾಡ್ನು ನೆಕ್ಸ್ಟ್ ನೀರುಳ್ಳಿ ಫ್ರೈ ಮಾಡ್ಬೋದು. ಫ್ರೈ ನೀರುಳ್ಳಿ ಬೊಕ್ಕ ಫ್ರೈ ಮೆಣಸು ಈರುಳ್ಳಿ ಫ್ರೈ ಬಾಯಿ ಬೊಕ್ಕ ಟೊಮೆಟೊ ಪಾಡ್ನು ಟೊಮೆಟೊ ಎಲ್ಲ ಫ್ರೈ ಮಾಡ್ತೀನಿ. ನೆಟ್ಟು ಎಡ್ಡೆ ಫ್ರೈ ಆವಡ್ದೆ ಬಂಡ ಸೊಪ್ಪು ಪಾಡಿ ಬೊಕ್ಕ ಸೊಪ್ಪು ರಪ್ಪ ಫ್ರೈ ಆಪುಂಡು ಸೊಪ್ಪ ಇಂದು ಹಚ್ಪಾನ ಸೊಪ್ಪು ಮಸ್ತ್ ಪಾಂಡ ಸೊಪ್ಪು ಪಲ್ಯ ಚೂರೆ ಆಪುಂಡು.
ನೆಕ್ಸ್ಟ್ ಉಪ್ಪು, ರುಚಿಗೆ ತಕ್ಕಷ್ಟು ಉಪ್ಪು. ನೆಕ್ಸ್ಟ್ ಮೆಣಸಿನ ಪುಡಿ, ಮೆಣಸಿನ ಹುಡಿ ಆದ್ಮೇಲೆ ಮೆಣಸಿನ ಬಾಳೆ ಚಪ್ಪ ಚಪ್ಪ ಹಾಕ್ಬೇಕು. ಮೆಣಸಿನ ಆಮೇಲೆ ಚೂರು ಖಾರ ಎಷ್ಟು ಹಾಕ್ತೀನಿ. ನೆಕ್ಸ್ಟ್ ಖಾರ ಐತೆ ತೆಂಗಿನ ತುರಿ ಅದಕ್ಕೆ ಚೂರು ಮೆಣಸಿನ ಪುಡಿ ಅರಶಿನ ಹುಡಿ ಖಾರದು ಮಿಕ್ಸ್ ಮಾಡ್ತೀವಿ. ಬಟಾಟೆನ ಸಪ್ರೇಟ್ ಬೇಯಿಪಾದು ಲಾಸ್ಟಿಗೆ ಮಿಕ್ಸ್ ಮಾಡ್ತೀವಿ. ಮಾಡಲು ಮಿಷಿನ ಬೇಯಿಸಿ ఏం చేద్దాం సూపరా రెడీ అవుతుంది. అయిపోయి కొత్తంబరి సొప్పు పాడవే ಪಾಂಡು ನನ್ನ ಅವನೋಡು ಒಂಚು ಗಂಟೆಂಡು ಮಡಾಪುಂಡು ತಾತ ಅನ್ಪುನಿ ವಿಡಿಯೋ ಅನ್ಪುನಾ ಮೊಬೈಲ್ ತುಲೆ ವ್ಲಾಗ್ ಮನ್ಪುನ ತೋಜಿಂಡು ಯಾವ ಪಡಂಬತ್ನ ಅನ್ಪುನ ತೊಲೆ ಭಯದ ಚಾವುಂಡು ಚಾಪರುಂಡು ದೋಸೆ ಇದು ತುಪ್ಪ ಇಲ್ಲ ನನ್ನ ತುಪ್ಪ ಇಪ್ಪೆಲ್ಲ ಹಾಕೋದು ಚಾಪರೊಂದಿಲ್ಲ. ಅವಲಕ್ಕಿನ ಹಾಕ್ರೆ ಬಲ್ಪಿಗೂ ವಾಕ್ ಮಂದೆ ಅಂಚನೈತೆ ಬೈಯಾಗಲ ವಾಕ್ ಮಂತೊಂದಿಲ್ಲ. ಮಾರ್ನಿಂಗ್ ಏನು ರೋಡು ವಾಕ್ ಮಂದಂತೆ ಇತ್ತೆ ಮನ್ಪರ ಪೊಪ್ಚಿ ಗಾಡಿ ಮಸ್ತ್ ಪೋಂದುಂಡು. ಸೊ ಎನ್ನೆಟ್ಟೇನೆ ವಾಕ್ ಪೋಪೆ ಒಂಚೂರು ವಾಕ್ ಪೋದು ಬೊಕ್ಕಿಲ್ಲಾಳೆ ಬೊಕ್ಕೆ ಅಂಚನೆ ಮಾತ್ರ ಲೊಂಚಿ ಪಾತೆರ ಒತ್ತ ಮರಿಯಲ್ಲ ಒಂಚೂರು ಜಾಗ್ರತೆ ಮನ್ಪಲೆ ಗಾಡಿ ಹಿಡ್ಪೋನಾಗ ಮತ್ತು ಜಾರುಂಡು ರೋಡು ನೆಲ ಚಾಲು. ಸೊ ಅಂತ ಮಾತೆಲ್ಲ ಜಾಗ್ರತೆ ಮನ್ಪಲೆ ನಾನು ಒಂಜಿ ರೌಂಡ್ ವಾಕ್ ಪೋದೆ ಅನ್ಬೇಕ ಪೋಪುನು ಬಸ್ ತೋಜಿದ್ದೇನೆ. ನಾನೊಂಜಿ ವ್ಲಾಗ್ ಅಪ್ಲೋಡ್ ಮನ್ಪೆ ಮಾತೆಲ್ಲ ತೂಲೆ ಮತ್ತು ಸಬ್ಸ್ಕ್ರೈಬ್ ಮಂದಿಜ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಬೈಯಾಗ ಪೋರ್ತು ಬಸ್ ಬಂದು. ಸೊ ಅಂಚ ಇಂಕುಲು ಸಾಂಗ್ ಇದು ಡ್ಯಾನ್ಸ್ ಮಂತೊಂದಿಲ್ಲ ಎಲ್ಲ ಮಲ್ಲ ಅದೇ ವಿಡಿಯೋ ಆನ್ ಮಾಡ್ತದ ನಲ್ತುಗ